ಕುಚಲಕ್ಕಿ ಅವು ಅರಿ ಒಂಜಿ ಲೋಟೆ ಅವು ಪಾರ್ದೆ ಒಕ್ಕೊಂಜಿ ಲೋಟೆ ಬಲಂತರಿ ಪಾರ್ದೆ ಪಾರ್ದಿತ್ತ ಕಡೆಯರ ಪಾರ್ದೆ ಕಡೆ ಒಂದುಂಡು ದಾದ ಮಲ್ಪುಂಡು ಗೊತ್ತುಜ್ಜಿತ್ತು ಒಟ್ರಾಸಿ ಕಡೆಯರ ಪಾರ್ದೆ ದಾದ ಪೆರೆ ಗೊತ್ತುಜ್ಜಿ ಗಟ್ಟಿ ಅಂಡ ತೂಕ ಬೇತದಲ್ಲ ನೀರ ಅಂಡ ದಾದ ಮಲ್ಪುಂಡು ಅಯ್ಯೋ ಮಂಡೆ ವೆಚ್ಚಾಪುಂಡು ದಾದ ಮಪ್ಪುನಿತೆ ಈ ಬಂದಡು ನಮ್ಮ ಪಲ್ಲೆ ಈರೆ ಕೈ ಬಡ್ರಜಿ ಕಟ್ಟಾಪುಂಡು ಪಲ್ಲೆ ದಾದ ಮಪ್ಪುನಿತ್ತೆ ಈ ಬಂದ ಪಾರ್ದುಂಡು ಅರಿ ಪಾರ್ದುಂಡು ಅಮ್ಮಗ ದಾದ ಮಪ್ಪುನ್ ಗೊತ್ತುಜ್ಜಿ ಈ ಪಲ್ಲೆ ದಾದ ಮಪ್ಪುಗ ಎಣ್ಣೆನ ಇದೊಂದು ಟಿಪ್ಸ ಎಣ್ಣೆ ಪಾಡೋಡಿಗೆ ಅಡ್ಡೆ ದಾದ ಮಲ್ಪುಂಡು ಪನೊಂದುಲ್ಲ ಎಣ್ಣೆ ಪಾಡೋಡು ಒಂದೊಂದುಲ್ಲೆ ಅಡ್ಡೆ ಅಂಚಿನ ಅಲ್ಪುನ ಐತೆ ಓವಡ್ಡೆ ಮಪ್ಪುಗ ಪಲ್ಲೆ ಬೇಗ ದಾದಡ್ಡೆ ದೋಸೆ ಪುಂಡಿ ನೀ ಪುಂಡಿ ಚಪಾತಿ ದೋಸೆ ರೊಟ್ಟಿ ಅವ ರೊಟ್ಟಿ ನೀ ಪುಂಡಿ ನೀರಿಡು ಬುಡ್ಪಿ ನಿಂಚ ನೀರುಂಡತೆ ನೀರುಂಡತೆ ನೀರಿಡಿಂಚ ಗುಳ್ಳಪ್ಪ ಗುಳ್ಳಪ್ಪ ದೆಪ್ಪುನ್ ಗುಳ್ಳಪ್ಪ ಬುಡ್ಪಿನಿ ಅವ್ ನೀರು ಪುಂಡಿ ಹಾಕೊಂಡು ಅವ ಅಂತೆಯೇ ಕೆಲವು ನೀರು ದೊಡ್ಡ ಪರ್ನಾಡು ಕುಳ್ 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 ಕುಳುಂಡು ಅವ ಬರ್ಕಣ ಪುಂಡಿ ತೆತ್ತಿಕೊಂಡು ಕೊಕ್ಕಿ ಕೆಕ್ಕಿಲ್ಲು ಮುಂಚ ఒక ತಂದು ಹಾಕೊಂಡು ఒక ಸ್ವಿಂಗ್ ಹೋಗಿ ಅಮೇರಿಕಾಗೆ ಫ್ಲೈಟ್ ಓಡುತ್ತೆ ಅಮೇರಿಕ ಹೋಗೋರೆ ಪೋಯ వచ్చి బాబా ఇంతలే దాదమప్పును గొత్తాపుజి దాదమప్పుగా నెట్టు రొట్టి మప్పుగానా రొట్టి ఒక చపాతి మప్పుగానా పుండి ఒక దాదా కలు తప్ప చాన రెడ్డియా చాన మప్పుగానా చాన రెడ్డియా ಈ ಹೊತ್ತುಲೆ ಅಂಚಾನ ಪಪ್ಪು ಯಾನಿ ತಿಂಚ ಆನಿ ದೊಡ್ಡ ನಮ್ಮ ಪುರ ಪಪ್ಪು ನೀನು ಚಾನ ದಡ್ಡೆ ಬಾ ಮಪ್ಪುಗ ನಂಜ ಇಟ್ಟಾಪು ಜಿತ ಬಂದವನು ಹೊತ್ತೋಡವು ಬಚ್ಚಿ ಬಚ್ಚಿ ಚಾನ ದಡ್ಡೆ ಬೇಲೆ ಜಾಸ್ತಿ ಮತ್ತೆ ಇದೇ ಪೋಂಕುನು ತುಂಡು ಮಲ್ಪು ಎನ್ನ ಹೋಯಾರ ನನಗೆ ಈ ಒಯ್ಕಲ ದಿಕ್ಕುಜ ಪಟಕ್ಕೆ ಮತ್ತೆ ಮತ್ತೆ ಸಿಂಕಿರಿ ಮತ್ತೆ ಗುಂಡಿ ಗುಂಡಿ ಅದೆಲ್ಲ ಬಾಬಾ ಚೂರು ಚರಾತಂಡು ಇಂದಮೆ ಓ ಅನ್ನ ಅನ್ನ ಇಂಚಿತೂಲ್ಲ ಅನ್ನ ಈ ಒರಿಯಪ್ಪು ನಾನು ಪಕ್ಕ ಪೂರ ಪೊನ್ನುಲೆ ಮುಸುಂಟುಲ್ಲ ತಿನ್ನಿನ್ನ ಇತ್ತ ಒಂಜಿ ಚೂರು ಅವಳಿ ಬಲಜ್ಜೈಕ್ ಒಂದು ಅಪ್ಪೆ ಮಗಲು ಮಲ್ಲ ಮಗಲು ಒಂದು ರೆಡ್ ಜೋಕುಲು ಕುಟೋರಿ ಪುಚ್ಚದ ಲಾಗ್ ಮಲ್ಪುಲೆ ಪುಚ್ಚದ ಲಾಗ್ ಮಲ್ಪುಲೆ ಒಂದೊಂದಿತ್ತಾರೆ ಈಗೋಸ್ಕರ ಓಕೆ ಒಂದು ಅಪ್ಪೆ ದದೆ ಮಿತ್ತುದುಲ್ಲಗೆ ಗೊಬ್ಬಲೆ ಅಕ್ಕನೊಟ್ಟು ಗೊಬ್ಬಲೆ ವೀಲೋಡು ಗೊಬ್ಬು ಒಳ್ಳೆ ಹಾಕುನು ಕಳ್ಳಿಂದು ಮಳ್ಳ ಕಳ್ಳಿ ಈ ಮಳ್ಳ ಅಂದು ಫೈಟರ್ ಮಲ್ಲ ಅದ ಅತದಿ ಓಯ್ ಈ ಮಳ್ಳ ಪೆಟ್ಟಿಷ್ಟದ ಉಪ್ಪುನ ಶಿಂಕ್ರಿ ಗಡ್ಡಿ ಅಲೋ ದಿಯ ರೆಡಿ ಆಪುತ್ತೆ ಅಗ್ಗೆ ಚಿನ್ನ ಕೈನ ಅಗ್ಗೆಡ ಉನು ಪೋ ಉಳ್ಳೆ ಅಲ್ಲೇ ಅನ್ನೆ ಜೈದಿನಿ ಅನ್ನೆ ಪೋದು ಉಂದಾತುಂಡು ಅನ್ನೆ ಚೋಚಿಲ್ಲ ಅನ್ನ ಪುಟ್ಟೋಚಿ ನಕ್ಕ ಬರ್ತುಂಡ ಡ್ಯೂಟಿ ಮಲ್ಪಚ್ಚಿದೆ ಕುಚ್ಚಿ ಮಂಪಂದೆ ಈಗಲೇ ನಿಂಜಿ ಒಯ್ಪೋಯ ನಾನು ಅವಳು ದೊಂಕೊಂಡು ಹೋಗಿ వచ్చి
ಚೋಚ್ಲೆ ಬರ್ಬೆ ಬಾಯ್. ಗುಡ್ ನೈಟ್. ಗುಡ್ ನೈಟ್ ಬಿಲ್ಲಿ. ಗುಡ್ ನೈಟ್. ಗುಡ್ ನೈಟ್. ಗುಡ್ ನೈಟ್. ಗುಡ್ ನೈಟ್ ಬನ್ನಿ. ಈ ಕೈಯದೇರ್ಪು ಗುಡ್ ನೈಟ್ ಬನ್ನಿ. ಕೈ ತೆರ್ಪಾರೆ ಒಂದು ಜನ ಒಂಜಿ ದೀಪತ್ತೆ ಮಂಡೆಗು ಡಿಪ್ ಬಂದು ಏಸನೆ ರೌಡಿ ಅಯ್ಯಿ ಮಲ್ಲ ರೌಡಿ ರುಕ್ಕಮ್ಮ ಏಸೆ. ಗುಡ್ ನೈಟ್ ಬಿಕ್ಕಿ ಬಿಲ್ಲಿ. ಬಿಲ್ಲಿ ಈತಾನೆ ಚಪ್ಪೆ ಎಂಕಲ್ಲ ಲಯನ್ ದಂದು ತುಳ್ಳಿ ಲಯನ್ ಅದ ಈ ಒಂದು ಲಯನ್ ದಂದು ಅದೇ ಓಯ್. ಬಂದಾಗ ತಾರಾಯಿ ಬಾಡೊಂದುಲ್ಲೆ ತಾರಾಯಿ ಅಂತ ಜಾಸ್ತಿ ಪಂಡ್ರೆ ಎಡ್ಡೆ ರುಚಿ ಬರ್ಕೊಂಡು ಯಾನು ದಾದೆಕ್ ಕಡೆದು ನಿಂದು ಎಂಕೆ ಗೊತ್ತಿದೆ ಅರಿಪಾರ್ತಿ ಕಡೆದು ದೀತೆ ನೆಟ್ಟು ಒಂಜಿ ತವ ರೊಟ್ಟಿ ಮಲ್ಪುಗ ಏಪಲ್ಲದಾಗ ಮಲ್ತಿನೇ ಮಲ್ಪುನ ಅದೇ ಒಂಜಿ ಡಿಫ್ರೆಂಟ್ ಉಪ್ಪಾಡು ಅಂಚ ಬಂದನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ ನಿಕುಲು ನೇನು ಟ್ರೈ ಮಲ್ಪರೆ ಪೋಚಿ ಒಂದು ಎಡ್ಡೆ ಅಂಡೆ ನಿಕಲೆ ಪನ್ಪೆ ಅವೇ ಎಡ್ಡೆ ಅಂಡ ಮಾತ್ರ ನಿಕಲು ಟ್ರೈ ಮಲ್ಪದೆ ಎಡ್ಡೆ ಜಿಡೆ ಪನ್ಪೆನು ಮಲ್ಪೊಚ್ಚಿಂದು ತೇಪಂಡ ಒಂದು ಆಲ್ಮೋಸ್ಟ್ ತವ ರೊಟ್ಟಿ ಮಲ್ತುಂಡ ಖಂಡಿತವಾಗ್ಲೂ ಒಂದು ಗಟ್ಟಿ ಹಾಕೊಂಡು ಸುರುಟು ತವಕ್ ಚೂರು ಎಣ್ಣೆ ಪಾಡ್ಗ ಒಂಜಿ ವೇಳೆ ಎಂಚಿನಪ್ಪ ಲಕ್ಕಿ ಜಿಡ ಬುಕ್ಕ ಗೊತ್ತಜ್ಜಿ ಇಂಚ ಏನು ಫಸ್ಟ್ ಟೈಮ್ ಮಲ್ಪುನು ಓಕೆ ಇತ್ತೆ ಬಂದದಿತ್ತು ಪತ್ತಾಗ. ಓ ಮೈ ಗಾಡ್ ಸ್ವಾಮಿ ಕೊರಗಜ್ಜ ಕಾಪ್ಲಿ ರೊಟ್ಟಿ ಸೋಕುಡು ಬರಡು ತವದೇ ಬೊಬ್ಬೆ ಬಂದು ಈ ನಮ್ಮನೆ ಇದೇ ಬೊಬ್ಬೆ ಮಣಿಪನ ಗುಳ್ಳು ಎಲ್ಲ ತಾಕುಟುಕು ಮನಿ ಪನ ಗುಳ್ಳುಗೆ ಬೇನಪ್ಪ ನನಗೆ ಮನಿ ಪನ ಗುಳ್ಳು ಎಂಚಿನೇ ತವ ಬೊಬ್ಬೆವನ್ನು ತಾಕುಟುಕು ಅಲ್ಲ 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 ನಾ ಪಕ್ಕಡೆ ಕಂತೀನಿ ಬೇತ ಹೆಂಗೆ ಕಂದೋದು ಹೆಚ್ಚಿನ ತಾಕುಟುಕು ಮನಿ ಪನ ಗುಳ್ಳರ ಜಾ ಓಕೆ ಕಾಯಡು ಒಂಚೂರು ಮೇಲ್ಗುಲ ಎಣ್ಣೆ ಬುಡ್ಕ ಆಂಡು ಯಾಕೆ ನಾನು ಮುಚ್ಚಿದು ಬುಡ್ಕ ಕಾಯಡು ವಾಸಕ್ಕೆ ಮಾರ್ರೆ ವಾಸಕ್ಕೆ ನಿಕಲ್ ನಲ್ಪ ಸೆಕೆ ಉಂಡೆಜ್ಜ ಎಂಕೋರ ಪನ್ಲೆ ದಾದಂದು ಕಮೆಂಟ್ ಮಲ್ಪುಲಿ ದಾದಂದು ಒಂದರನೇ ಪುಜಿ ಬಾ ಸೆಕೆನೆ ಶಿ ನುಪ್ಪು ಬೇಯೊಂದುಂಡು ಕುಕ್ಕರ್ ಬುಲಿತೊಂದುಂಡು ರೊಟ್ಟಿ ದಾದಂತುಕ ಓಹೋ ಅಕ್ಕುಜೆ ಓಹೋ ಲಕ್ಕುಮೆ ವಾಹಾ ಸೋಕಾತುಂಡು ರೊಟ್ಟಿ ಬಾರಿ ಶೋಕಾಯ್ತುಂಡು ಲಕ್ಕುಂಡು ಯಾನು ಲಕ್ಕು ಜಿಂದೇನು ದಿತ್ತೆ ದೇ ಕಲರ್ ತೂಲೆ ಬ್ರೌನ್ ಕಲರ್ ಅದು ಬಾರಿ ಶೋಕಾತುಂಡು
ರೊಟ್ಟಿ ರೆಡಿ ಆಂಡ್ ಬಲೆ ತಿಂಕ. ಕಾಯಿ ಮುಂಚೆ ಶುಂಠಿ ನೀರುಳ್ಳಿ ಟೊಮೆಟೊ. लाईट कुल्लर पुजी सगे बट्ट पुरवलेपोతుంది. ಓಕೆ, ಇವಾಗ ಮಾತಾಡೋದು ಇಷ್ಟ ಅದು ಮಾತಾಡೋ ಸಪೋರ್ಟ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ, ಬೇಗ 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 ಸಬ್ಸ್ಕ್ರೈಬರ್ ಆಗಲಿ. ಓಕೆ, ಚಿನ್ನಮಗಪ್ಪ ಬಾಯ್. ಬಲೆ ಬೆಲೆ ಉಣ್ಕ ಜಾದು ತೂಪಿನಿ ಇದೆವರ ರಿಶ್ತೆ ಜಿದ್ದನಿ ಕಲ್ಲಿ ಕಲ್ಲಿ ಇಲ್ಲ ಇರ್ಬೋದು ಅನಸ್ಬಿಡ್ಲಿ. এটা অত্যাটা বুতে দেখেছি মাত্র